ನಮಸ್ಕಾರ. ಸುಗ್ಗಿದ ದಿನಮನ ಬನ್ನಗ ಕಂಡದ ಕರೆಮೆದಿ ಕೆತ್ತದಿರು, ಕಂಡೊಡು ತುವೆ ತೂಟನ ಪಾಡ್ದಿರು. ಬೇಶ್ಯದ ದಿನಮನ ಬನ್ನಗ ನಡುಟು ನಾಲೇರು ಮಾದದಿರು, ಕೋಡಿಡು ಕೈ ಬಿತ್ತು ಪಾಡ್ದಿರು. ಏತು ಪೊರ್ಲುದ ಸಂದಿದ ಉಲ್ಲೇಕೊಂಡು ತುಲೆ ಪುಯಿಂತೇಲು ತಿಂಗೊಳುದ ಅಕೇರಿಗೆ ಬತ್ತಂಡ ನಂಗೆ ಕೆಡ್ಡಸ ಭೂಮಿಯಪ್ಪೆ ಪೊಣ್ಣು ಪೋದು ಪೊಂಜವಾಪಳು ಮದಿಮಾಳಾಪಳು ಪಣಪುನ ನಂಬೊಳಿಗೆ ನಮ್ಮವು ಅಂಚುತ್ತಿನ ಆ ಕೆಡ್ಡಸದ ದಿನ ನಮ್ಮ ಮಾತೆಲ್ಲ ಕುಡುವರಿ ತಿನ್ಪುನಂಚುತ್ತಿನ ಕ್ರಮ ಅತ್ತಂದಂಡ ನಮ್ಮ ಇಲ್ಲದ ಯಜಮಾನೆ ಮಲ್ಲಮಗೆ ಆಯಗೊಂಜಾತು ಕುಡುವರಿ ಪೊತ್ತುದು ಕೊರ್ದು ಆಯ ಗಟ್ಟಿ ಆವಡು ಪಣಪುನಂಚೆತ್ತ ನಂಬೊಳಿಗೆ ಅಂಚನೆ ಕೆಡ್ಡಸದ ದಿನ ತಾನೇ ಪೊಣ್ಣು ಪೊಂಜವೆಗೆ ಕೋಲ್ದ ಬೋಂಟೆ ಆನು ಆಂಜೋಗು ಕೆಡ್ಡಸದ ಬೋಂಟೆ ಬಣದ ಬೋಂಟೆ ಲಪ್ಪುನಂಚೆತ್ತನ ಕ್ರಮ ಇಂಚಪುರ ತೂಪ ಭೂಮಿಯಪ್ಪೆ ಪೊಣ್ಣು ಪೋದು ಪೊಂಜವಾದ ಆಯಿ ಬೊಕ್ಕ ಆಲು ಐಸಿರಡು ಫಲವತಿ ಆಪುನಂಚೆತ್ತನ ಪೊರ್ತು ಅವು ಕೇಂಡ ನಮ್ಮ ಪತ್ತನಾಜದ ಪರ್ವಕಾಲ ದಾಯಂದು ಕೇಂಡ ಈ ಪತ್ತನಾಜೆ ಬೇಷ ತಿಂಗುಳ್ದ ಸಂಕ್ರಾಂತಿ ಕರಿದಾಯಿ ಬೊಕ್ಕ 10 ದಿನ ಪತ್ತನೆ ಅಜೆ ಪತ್ತನೆ ಅಜ್ಜೆ ಆನಿದ ದಿನ ನಮ್ಮ ಬೆನ್ನಿಗೆ ಮನಸ್ಸು ಕೊರ್ಪುನಂಚೆತ್ತನ ಪೊರ್ತು. ಈ ಸಂದರ್ಭಡು ತುಳುವನಾಡು ನಡಪುನಂಚೆತ್ತಿನ ಮಾತ ಬಂಡಿ ಉತ್ಸವ ಜಾತ್ರೆ ಕೊಡಿಯರ್ದಾಪುನಂಚೆತ್ತಿನ ಆಯನ ಪೂರ ಮುಗಿತಲಾಪುನು. ನಮ್ಮ ಕೊಂಡಾನದ ಬಂಡಿ ಆನಂದಂಡ ಬೊಕ್ಕ ಓಲ್ಲ ಬಂಡಿ ಉತ್ಸವ ಇಜ್ಜಿ ಪಣಪುನಂಚೆತ್ತನ ಕಟ್ಟು ನಮ್ಮವು ಬೇಷ ಸಂಕ್ರಾಂತಿ ಕರೆದು ಸಿಂಗೊಡದಾನಿ ಕಂಡೆವು ಅಡೆಪು ಕಂಡೆವುದು ಜಾತ್ರೆ ಅಂಡ ಬೊಕ್ಕ ಜಾತ್ರೆಜ್ಜಿ ಅಂಚಾದೆ ಈ ಬೇಷದ ಸಂಕ್ರಾಂತಿ ಬತ್ತನಂಚಿತ್ತಿನ ದಿನ ನಮ್ಮ ನಮ್ಮ ಹಿರಿಯ ಪೆರಿಯಾಕುಲು ನಮ್ಮ ಮೂಲನಾಗನ ಸಾನ್ನಿಧ್ಯದಡೆ ಬನತಡೆ ಪೋದು ನಾಗಗ ತನುಮೈತೊಂತೇವೆ. ಬೇಷ ಸಂಕ್ರಾಂತಿ ದಾನಿ ದುಂಬು ತನುಮೈತೊಂದಿನಿ ಅಂಚನೆ ಕುಟುಂಬದ ದೈವಳಿಗೆ ಬೇಷದ ತಂಬಿಲ ಕೊರ್ಪುನಂಚೆತ್ತನ ಕ್ರಮ ಅಂಚನೆ ಹಿರಿಯಾಕ್ಲಿನ ಉಳೈಲೆಪ್ಪುನಂಚೆತ್ತನ ಪಂಡ ಪದ್ನಾಜಕ್ಕೆ ಸೇರ್ಸವುನಂಚೆತ್ತನ ಕಟ್ಲೆಗೆ ಬೂತೊಳೆಗೆ ಪಣಪುನಂಚೆತ್ತನ ಕಟ್ಟುಪಾಡು ನಮ್ಮ ತುಳುವ ನೆಲಟು ನಡ್ತೊಂದಿತ್ತಂಡು. ಇತ್ತೆ ಅನುಕೂಲ ಶಾಸ್ತ್ರ ನಂಕ್ ಏಪ ಬೋಡು ಅಪ್ಪಗ ನಮ್ಮ ನಮ್ಮ ನಾಗಗ ತನುಮೈ ಪುನಾದಿಪ್ಪು ಅತ್ತಂಡ ನಮ್ಮ ಹಿರಿಯಾಕ್ಲೇನ ಪದ್ನಾಜಕ್ಕೆ ಸೇರ್ಸವನಂಚೆತ್ತನ ಕ್ರಮ ಆದಿಪ್ಪು ಅತ್ತಂಡ ದೈವಳಿಗೆ ತಂಬಿಲ ಕೊರ್ಪುನ ಕ್ರಮಕುಲಾದಿಪ್ಪು ನಮ್ಮ ಅನುಕೂಲ ಶಾಸ್ತ್ರ ಮಲ್ತೊಂದು ಪೋಪ ಅಂಡ ದುಂಬುಗ ಅಂಚತ್ತು ನಮಕ್ ಇಂಚಿತ್ತಿನ ಕಟ್ಟುಪಾಡದ ದಿನ ತಾನೇ ಆಪುನಂಚೆತ್ತನ ಕ್ರಮ ಇತ್ತಂಡು. ಅಂಚಿತ್ತಿನ ಪತ್ತನಾಜದ ದಿನ ನಮ್ಮ 12 ಮಲಮಲ್ಲ ಕ್ಷೇತ್ರದ ಜಾತ್ರಾ ಉತ್ಸವ ನಡಪುಡುಂದಂಡ ಕೊಡಿಯೇರ್ದ ಆಪುನಂಚೆತ್ತನ ಉತ್ಸವ ಅವಳು ದೈವಳ್ನ ನುಡಿಕಟ್ಟುಂಡು ದುಂಬದ ಕಾಲುಡು ದಂಬೆ ಕಲ್ಲು ಪಾರ್ದು ಕೊಡಿಯೇರ್ನಂಚೆತ್ತನ ಕ್ರಮ ಇತ್ತೆ ಅವು ಶಾಶ್ವತ ಕೊಡಿಮರ ಆತಂಡು ದಂಬೆ ಕಲ್ಲಿಗೆ ಕೊಡಿಯೇರವಡುಂದಂಡ ಅವಳು ನುಡಿಕಟ್ಟುಂಡು ಸಾರೋಕ್ಯಲು ಬರುಡು ನೂದಕ್ಕೆಲ್ದ ಮೊಗವೀರರು ಪುರ ಬರುಡು ಬತ್ತದು ತಿರ್ತಿತ್ತಿನ ಗಜಮರನು ಮಿತ್ತು ಏರಾಯೆ ಏರಿ ಕೊಡಿ ಚಂದಮಲ್ಪಾಯೆ ಪಣಪುನಂಚೆತ್ತನ ನುಡಿಕಟ್ಟುಕೇನವ ಕೊಡಿ ಏರ್ದು ಕೊಡಿ ಜಾದಾಯಿ ಬೊಕ್ಕ ಮರಜಾಪುನಿಯ ಪಂದಕೆಂಡ ಆ ಪತ್ತನಾಜದಾನಿ ಎಂದು ಕೆಲವು ಕಡೆ ಕಟ್ಟುಪಾಡುಂಡು ಕೆಲವು ಕಡೆ ಆನಿ ಆನಿ ಜಾಪುನ ಕ್ರಮ ಉಂಡು. ಅತಿ ಹೆಚ್ಚಾದ ತುಳುನಾಡು ಪತ್ತನಾಜದಾನಿ ಮರಜಾಪುನಂಚೆತ್ತನ ಕಟ್ಲೆ ಇಂಚಿತ್ತಿನ ಪತ್ತನೆ ಅಜೆ ಇನ್ನಿಡ್ದ ಬೊಕ್ಕ ನಮ್ಮ ಮಾತಿರ್ಲ ಬೆನ್ನಿದಂಚೆ ಮನಸ್ಸು ಮಲ್ಪೊಡು. ಆ ಬೇಷ ಐದೊಕ್ಕ ಕಾರ್ತೆಲು ಐದೊಕ್ಕ ಆಟಿ ಈ ಬೇಷ ತಿಂಗಳು ಪೂರ್ತಿ ನಮ್ಮ ಆ ತಿಂಗಳು ಸಂಕ್ರಾಂತಿ ದಾನಿ ಮಲ್ಪೆರೆ ಆಯ್ಜಿಂದಂಡ ಬೇಷ ತಿಂಗಳು ಪೂರ್ತಿ ನಮ್ಮ ಹಿರಿಯಾಕ್ಲಿನ ಪದ್ನಾಜಕ್ಕೆ ಸೇರಿಸವನಂಚೆತ್ತನ ಕಟ್ಲೆಲೇನು ಪೂರ ಮಲ್ಪೊಲಿ ಪಣಪುನಂಚೆತ್ತನ ಕ್ರಮ ಉಂಡು. ಅಂಚಂದು ಕೆಲವು ಜನ ಕೇಂದ್ರಂಡು ಪತ್ತನಾಜಿಡ್ದ ಬೊಕ್ಕ ದೈವಳಿಗೆ ನೇಮ ಕೋಲ ತಂಬಿಲ ಉತ್ಸವ ಆಪುಜ ಆಪುಂಡು ಕೊಡಿಯೇರ್ದು ಬಂಡಿ ಉತ್ಸವ ಪುರ ಆಪುಜಿ ಐಡು ಒಕ್ಕ ಇಲ್ಲದ ಚಾವಡಿದ ಪುರ ದೈವಳಿಗೆ ಮಲ್ಪನಂಚೆತ್ತನ ಕ್ರಮ ಉಂಡು. ದೈವಳಿಗೆ ಆಪುಜಿಯೇ ಪಂದು ಕೇಂಡ ಆಟಿ ತಿಂಗಳು ಪೂರ್ತಿ ದೈವಳಿಗೆ ನಮ್ಮ ನೇಮ ಕೋಲ ತಂಬಿಲ ಅಂಕ ಆಯನ ಪರ್ಬ ಕೊರ್ಪನಂಚೆತ್ತನ ಕ್ರಮ ಇಜ್ಜಿ. ರಡ್ಡನೆ ಅಮೆ ಸೂತಕ ಬತ್ತಂಡ ಇಜ್ಜಿ, ಮೂಜನೆ ಗ್ರಹಣ ಬತ್ತಂಡ ಇಜ್ಜಿ. ನೆಟ್ಟು ಕೆಲವು ಕಡೆ ಬದಲಾವಣೆ ಆತಂಡು ಒಂದು ಎನ್ನ ಅಭಿಪ್ರಾಯ ದುಂಬುರ್ದಿ ನೆಟ್ಟು ಕೆಲವು ಬದಲಾವಣೆ ಆತಂಡು ಅಂಡ ಹಿರಿಯಾಕ್ಲೆ ಕಾಲುಡು ಈ ಕಟ್ಟೆ ಕ್ರಮಕ್ಕಳಿತ್ತಂಡು. ನಮಕ್ ಈ ಮೂಜಿ ವಿಭಾಗದ ನಿಷೇಧನು ಬುಡ್ದು ಬೊಕ್ಕ ನಮಕ್ ಬೇತೆ ವಾ ರೀತಿದ ನಿಷೇಧ ಇಜ್ಜಾಂಡ್ ಇತ್ತೆ ಪೂರ ಬೇತೆ ಬೇತೆ ರೀತಿಡು ಬೈದಿನ ಮೌಢ್ಯ ನಾನೊಂಜಿ ಬೊಕ್ಕೊಂಜಿ ಇತ್ತೆ ಪೂರ ಆಚರಣೆ ಮಲ್ಪೇರು ಆಂಡ ದುಂಬುದ ಕಾಲಡು ಅವು ಇಜ್ಜಾಂಡ್ ನಮಕ್ ಪಾಸ ಗೀಸದ ಕ್ರಮನ ಇಜ್ಜಾಂಡ್. ಆಂಡ ಇತ್ತೆ ನಮ್ಮ ಕಾಲ ಬದಲಾವಣೆ ಆ ಒಂದು ಪೋಯಿನಕ್ಕೆ ತಕ್ಕ ನಮವಿನ ಅನುಸರಿಸಬಿಡ ಆಪುಂಡು ಅನಿವಾರ್ಯ ಪಣಪನ ಸ್ಥಿತಿ. 10 ಜನತ ನಡುಟು ನಮ್ಮಂಜಿ ಪ್ರತ್ಯೇಕ ಪಾತೆರಗತೆ ಮಲ್ಪುನಲ್ಕ ಇಜ್ಜಿ. ಆಂಡ ನಮ್ಮ ದುಂಬದ ನುಡಿಕಟ್ಟುಂಡು ತುಲೆ ಪರತ್ತೇನು ನಿಗಿತಿನ ಕುಲತ್ತು ಹೊಸತ್ತೇನು ತೋಡ್ನ ಕುಲತ್ತು ಪಲ್ಲದ ನೀರಿನ ಪಲ್ಲಡೆ ಬಚ್ಚ ಆದತ್ತಂದ ತೇತು ಬಚ್ಚಾರೆ ಬಿಡ್ತುಜಿ ಮುಡಿ ಕೊನೆಯನಕ್ಲೇನು ಕುರುಂಟು ಕೊನೆಯರೆ ಬಿಡ್ತುಜಿ ಕುರುಂಟು ಕೊನೆಯನಕ್ಲೇನು ಮುಡಿ ಕೊನೆಯರೆ ಬಿಡ್ತುಜ ಕಟ್ಟುಮುಡಿನ ಚಿತ್ತುಲೆಂಕುಲತ್ತು ಅಂಚಿತ್ತನಡೆ ಇತ ಕಟ್ಟ ಮಸ್ತ್ ಬದಲಾವಣೆ ಆತನು. ಒಂಜಿ ನೆನಪದಿವಡು ನಮ್ಮ ಸುಗ್ಗಿಬೋದು ಪಗ್ಗು ಬರ್ಪುನ ಸಿಂಕೊಡೆದಾನಿ ನಂಗೆ ಬಿಸು ಪರ್ಬದ ಸಡಗರ ಸಂಭ್ರಮ ಆನಿದಿನ ಆತ ಗಮ್ಮತ್ ನಮ್ಮ ಮಲ್ಪುಜ ಆಂಡ ಕೋಡಿಡು ಕೈ ಬಿತ್ತು ಪಾಡ್ನ ಪತ್ತನಾಜದ ಈ ದಿನ ತಾನೆ ನಂಗೆ ಭಾರಿ ಐಸಿರ ಬೆನ್ನಿದ ಆರಂಭದ ಪೊಡ್ತು ಐಡೋಕನಂಗ ವಿಶ್ರಾಂತಿ ಏಪಂದು ಕೇಂಡ ಆಟಿ ತಿಂಗೊಳ್ಳುಡೆ ನಮ ಈ ಸಂದರ್ಭದೊಂಜಿ ಸಂಗತಿಯುಂಡು ತುಳು ನೆಲಟೊಂಜಿ ಪಾತೆರುಂಡು ಪರಿಮಳೋಡು ಒಂಜಿ ಶ್ರೇಷ್ಠ ಪರಿಮಳ ಓವು ಕೇಂಡ ಭೂಮಿ ಸುಡು ಸುಡು ಪಣಪುನಂಚಿತ್ತನ ಪೊಡ್ತು ಬೇಶ್ಯದ ಬೆಂಕೆ ಅಪಗ ಪನಿಬರ್ಸ ಬೂರ್ಣಗ ಆ ಧೂಳು ಪುಗೆದ ಪರಿಮಳ ನಮಕ್ ಅವು ಶ್ರೇಷ್ಠ ಪರಿಮಳ ಅಂತ ಪಣಪೇರೆ ಅಂಚಾಯಿ ನಡೆದ ಅವರ ಒಂದು ಅನಂತ ಆದಿಪ್ಪುಂಡು ನಂಗ ಆಗ್ರಾಣಗು ಹಿತ ಆದಿಪ್ಪುಂಡು ಅಂಚುತ್ತಿನ ಧೂಳು ಪುಗೆದ ಪರಿಮಳನು ಮಲ್ಲ ಭಾಷೆಡು ಗಂಧವತಿ ಎಂದು ಭೂಮಿಯಪ್ಪಿನ ಆ ಪುಗರ್ನಂಚಿತ್ತನ ಕ್ರಮ ಉಂಡು ಬಂದುಳೆ ಇಂಚಿತ್ತಿನ ಈ ಒಂಜಿ ಆ ಪತ್ತನಜದ ದಿನತ ಬಾರಿ ವಿಶೇಷತೆ ನಮ್ಮ ತೆರಿಯೋನು ನಮ್ಮ ಮಾತಿರಲ ಪತ್ತನಾಜ ದಿನತಾನಿ ದೈವದೇವರ ಪ್ರಾರ್ಥನೆ ಮಲ್ಪುಗ ನಮ್ಮ ಸುರುತ್ತ ಬುಳೆಸಲೆ ಭಾಗ್ಯ ಪಿರ್ಚುನಂಚುತ್ತನ ಪೊರ್ತು ಒಂಜಿಗೇನದ ಬಂಜಿ ಜಿಂಜೆರೆ ಒಡಾದೆ ಭೂಮಿಯಪ್ಪೆ ಫಲವತಿ ಆಪುನಂಚುತ್ತನ ಮುಹೂರ್ತ ಕಾಲ ತುಳು ನೆಲಟ್ಟು ಬುಳೆಸಲೆ ಭಾಗ್ಯ ಪೆರ್ಚಡು ಕಂಜಿ ಕೈ ಕಂಜಿಲಿಗೆ ಆ ವಾರೀತದ ಸೀಕ ಸಂಕಟ ರೋಗ ರುಜಿನಾದಿಲು ಬರಂದು ನಲ್ಕ ಖಾಲಿ ಕಂಜಿ ಕೈ ಕಂಜಿಲಕ ಮಾತ್ರತ್ತು 4 ಕಾರ ನಡೆಕಾವಡು 2 ಕಾರ ನರಮಾನೆಗಾವಡು ಬರ್ಪುನಂಚುತ್ತನ ಸರ್ವ ವಿಧತ ದೂರ ದುರ್ದೈತಲು ದೂರ ಆವಡು ತನ್ನ ಮುಖೇನ ಲೋಕಗು ಸುಖ ಆವಡು ಪಣಪುನಂಚುತ್ತನ ಎಡ್ಡೆಪ್ಪುನು ಬಯಕೊಂದು ನಮ ಮಾತೆರ್ಲ ಪತ್ತನಾಜದ ಸಡಗರ ಸಂಭ್ರಮ ಐಸಿರ ಬೆನ್ನಿದಂಚಿ ಮನಸ್ಸು ಮಲ್ಪುನಂಚೆ ತೂಕ ಸೊಲ್ವೆ.